ದಾದಾ. ಹಲೋ. ಹಲೋ ದಾದಾ. ಡೀಸೆನ್ ಡೀಸೆ ಡೀಸೆಗೆ ರಜೆ ಎಲ್ಲ. ಡಿ ಸಿ ರಜೆನಾ? ಉಂಡಾ? ಎಂಚ ಹಿಂಗ ಅರ್ಥ ಆಯ್ಜಿ. ಕೂಲುಗು. ಎಂಚ ಎಂಚ? ಎಲ್ಲ ರಜೆ ಉಂಡಾ? ಎಂಕದಲ್ಲ ಸುದ್ದಿಜ್ಜಿ. ಕೂಲುಗುಂಡ ಎಲ್ಲ. ಈ ತರ ದಾಲ ಸುದ್ದಿಜ್ಜಿ. ತಿಕ್ಕುವ ರಜೆ. ಪಂಡ್ರ ಅಪ್ಪಾಜಿ ದಾಲ ಒಂಜಿ ಡಿ ಸಿ ಒಂಜಿ ಕಾಲ್ ಮಂತ್ ಕೇನು. ನಂಬರ್ ಉಂಡಾ? ಡಿ ಸಿ ನ ನಂಬರ್ ಉಂಡು ಕಡಪುಡಾ? ಆ ಕಡಪುಡ್ಲೆ. ಪಾತೆರ್ವ ನೀ? ಆ ಪಾತೆರ್ಲೆ. ನಿಕ್ಕ ನಂಬರ್ ಕಡಪುಡು ಅಂತೆ. ಆನ ಪುದರ್ ಮುಲ್ಲೈ ಮುಗಿಲಾನವ? ಆ ಆವು. ಮಲ್ಲೆ ಮುಗಿನ. ಎಂಚ ಎಂಚ ಪುದರ್? ಮಲ್ಲೆ ಮುಗಿನ. ಮುಲ್ಲೈ ಮುಗಿಲನ್. ಆ ಮುಲ್ಲೆ ಮುಗಿನ. ಆರಡೊಂಜಿ ಕಾಲ್ ಮಂತ್ ಕೇನು ಎಲ್ಲ ಒಂಜಿ ರಜೆ ತಿಕ್ಕುವ ಬಂದ್ ಕೇನು. ಆ ಅವ ಈ ತರ ದಾಲ ಸುದ್ದಿ ಇಜ್ಜಿ. Okay okay. ಎಂಚ ಆಪುಂಡು? ಎಂಕೊಂಚೂರು ಡೌಟ್ ತೋಜುಂಡು ದಾಯೆ ಪಂಡ ಇನಿ ದೊಂಬು ಇತ್ತನತ ರಜೆ ಕೊರ್ದು ಡಿ ಸಿ ಒಂಜಿ ಕೆಟ್ಟಿನಲಕ ಆತನ ಅಂಚ ಅದು ಎಲ್ಲ ಡೌಟ್. ಎಲ್ಲ ಸ್ಕೂಲ್ ಇತ್ತಿನಲಕನೆ ಆಪುಂಡು ರೆಡಿ ಆಪುನ ನೆಡ್ಡೆ ಪಿದಾಡ್ದು ಪೂರ ಕುಲ್ಲುನ ನೆಡ್ಡೆ. ಅವ ರಾತ್ರಿ ಮನೆ ಬರ್ಸ ಬತ್ತುಂಡ ದಾದ ಅನ್ಬೋದು? ರಾತ್ರಿ ಬರ್ಸ ಬತ್ತಂದಣ್ಣ ಪಕ್ಕ ತೂಕ ಇತ್ತೆ. ಬರ್ಸ ಬತ್ತುಂಡ? ಅಂದ್ರೆ ಜೋರ್ ಬರ್ಸ ಬತ್ತನ ಪಕ್ಕ ತೂಕ ಎಲ್ಲ ಕೊರುವೆರ್ ರಜೆ ಇತ್ತೆ. ನಿಕ್ಲು ಎಲ್ಲಗೆ ಸ್ಕೂಲ್ ಪೋಪುನ ಕಡೆ ಪಿದಾಡ್ ನೆಡ್ಡೆ. ಅವ ರೆಡಿ ಆದ್ ಕುಲ್ಲ. ಸರಿ ಓಕೆ. ಬರಾದ. ಹಾ ಬರ್ಸ ಬರ್ಪುನ ಬೊಕ್ಕದ ತೂಕ. Okay bye, good night. Okay bye, good.